ಕೃಷ್ಣ ಪೂಜಾರ್ಪಣ ದೈವ ಪ್ರಾರ್ಥನೆ. ಸ್ವಾಮಿ ಸರಳ ಮಾದಿ ಬಂಟ ಬ್ರಹ್ಮತ್ವನಂಕ್ ನೂಲುಪಾಲು ಗುತ್ತುಮಡ ಸ್ಥಾನ ನಾಲ್ಕರ ಮಾಗನ ಕೂರ್ದಿನ ಕೂಟ ದೈವನಮ್ಮೀಂಚಿನ ಸಂಸಾರಡು ಮೆಗ್ಗೆ ಬಲೆಯ ಅಪ್ಪೆ ಬಾಲೆ ತಗೆ ತಂಗಡಿ ತಮ್ಮಲ 60 ತಿದ ಪೆರಪೆ ಪೊದ್ದೆ ಇಷ್ಟೇ ರಾಶಿದ ಕುಟುಂಬನು ರಾಶಿಡ್ದೀವಿ ಒಂದು ನಮ್ಮ ಗ್ರಾಮದ ವೈಭೋಡು ರಾಜ್ಯಭಾರ ಮಲ್ಪನಂಜಿನ ಒಡೆ ಲಕ್ಷ್ಮೀ ಜನಾರ್ದನ ದೇವರನ ಅಷ್ಟಪಾದಗೂ ತರಬೇಕು ಒಂದು ಸಂಸಾರದ ಕುಲದೇವರ ನಂಜಿನ ಇನ್ನೆಲ್ಲ ಪುರುಷರು ನಿಧಿಬಂಟರು ಕಲಿಯುಗದ ಕಾರ್ಮಿಕ ದೈವ ಎಡಮೂರ ವೈದ್ಯರ ಕೆಮ್ಮೆದ ಬೆರುಮೆದ ಸೂರ್ಯದ ಮನೆತ ಬೆಳಾಬಲಿಕೆಯನ್ನು ಬತ್ತದ್ದು ಮುಡಾಯಿ ಸಾನೋಡು ಸಾರಲ್ ಜಿಮಾದಿ ವೆಂಟನ ವನ್ನಾಣಿಕೆ ಬಲ್ತೊಂದು ಪಡ್ಡಾಯಿ ಸಾನೋಡು ಮರ್ಲು ಜಿಮಾದಿ ವೆಂಟನ ಅನುಗ್ರಹನು ಪಡೆತ್ತೊಂದು ಬಂಗಾರದಾರುಂಡ ವಜ್ರಡು ವಶಾತಿನ ನಾಗಬೇರ್ಮನ ಚಿತ್ತ ಸರತನಾಗನ ಪಂತನು ಬತ್ತೊಂದು ಕರಕಾತೊಂಬತ್ತಿನ ಒರಿಬೊಬ್ಬುನ ನಿರ್ಪುನ್ ಬತ್ತೊಂದು ಸಂಸಾರದ ಕರಿದು ಬಯಲಂಚಿನ ಗುರು ಹಿರಿಯರಿಗೆ ತರಬಗ್ಗ ಒಂದು ರಾಜ ಕುಡೀಕಳ ಭಕ್ತರ ತನುವಂತೇಳು ಸಾರಲ್ ಜಿಮಾದಿ ಗಂಟಗೂ ತರಬಗ್ಗಾದ ಮಲ್ಪುಂಚಿನ ಪ್ರಾರ್ಥನೆ. ಸ್ವಾಮಿ ಸಾರಲ್ ಜಿಮಾದಿ ಬಂಟ ಭೂಲೋಕಡು ಧರ್ಮನೇ ಅಧರ್ಮಾಪಿನ ಬರ್ತು ಕರ್ಮನೇ ಕೈಯೊಡ್ಡು ನಂಚಿನ ಬರ್ತು ಮಿತ್ತಮೇಗಿಲೋಕಡು ಆದಿನಾರಾಯಣ ದೇವರು ಆಲೋಚನೆ ಮಲ್ತದು ಯೋಚನೆ ಮಲ್ಪುಂಚಿ ಕಾಲ ಕರಿಲವಾದು ವೈದ್ಯ ಶಕ್ತಿಗೆ ಉದ್ಭವಗೂ ಧನ ಸೃಷ್ಟಿಗೆ ಮಲ್ತರು ದಾಯಕನಕ್ಕೆರು ದಾಯಮೆನಕ್ಕೆರು ಎಂದು ನಂಚಿನ ಬರ್ತುಡು ಧೂಮ್ರಕ್ಕಸನ ದುರುಳದೈತನ ಹಠಾಸನೆ ಹೆಚ್ಚಾದು ಬೋತುಡು ಧೂಮ್ರಕ್ಕನ ರಕ್ಕಸನ ಒದಕಸರಾದ ನಿಲನ ಜನ್ಮ ಕೊರಿಯಾದ ಮಂಡೇರು ಅರಗಲಿಗೇಡು ಧೂಮ್ರಕ್ಕಸನ ಒದೆನು ಮತ್ತ ಇಡೀ ಮಿತ್ತು ಮೇಗಿಲೋಕನೆ ಅಲ್ಲೋಲ ಪಿಂಚಿನ ಪೊರ್ತು ದಾನಿಬೋಡು ಆದಿನಾರಾಯಣ ದೇವರು ಕೇಂಟೇರು ಎಂಗ ಬಂಜಿದ ಬಡವನು ದೆಕ್ಕಲೆ ಕೂಲಿದ ಕುರ್ಪುಳು ಕಲೆಲೆ ನಾಳೆದ ಪಸೆನ ಆಜಾಲೆ ಬಂಡ ಆ ಪೊರ್ತುಡು 1000 ಕೋರಿ 1000 ಏಡು 1000 ಕುರಿ 1000 ಆನೆ ಕರ್ತರೆ ನಿಕ್ಕಿ ರಕ್ತಾರ ಕೊರಿಯರು ನಿನ್ನ ಬಂಜಿದ ಬಡವು ತೆಗಿನೇಜ್ಜಿ ಕುಳಿದ ಕೊರ್ಪು ಬೋಯ್ನೇಜ್ಜಿ ನಾಳೆದ ಪಸೆ ಆಜಿನೇಜ್ಜಿ ನನದಾನಿ ಉಂಡು ಒಂದು ಕೇನ್ನಂಚಿನ ಪೊರ್ತು ನಾ ಮಿತ್ತು ಮೇಗಿಲೋ ಕೊಡು ಕುಬೇರನ ಜಲಕದ ಕೆರೆ ಉಂಡು ಜಲಕದ ಕೆರೆಗೆ ಜಪ್ಪುಲ ಮೀನ ಮಚ್ಚಂಗೆಲೆ ನಲ್ಲೋಲ ಮಲ್ಪಡ ತಾವರದ ಪೂಣು ಬಾಡಾಳ ಬಂಡೇರು ಅರಗಳಿಗೆ ಕುಬೇರನ ಜಲಕದ ಕೆರೆಗೆ ಜತ್ತೊಂಡ ಮೀನ ಮಚ್ಚಂಗೆಲೆ ಅಲ್ಲೋಲ ಅದು ಬೋಂಡು ತಾವರದ ಪೂ ಬಾಡುದು ಬೋಂಡು ನನದಾನಿ ಉಂಡು ಒಂದು ಕೇನ್ನಂಚಿನ ಬರ್ತುಡು ನನದಾನಿ ಉಂಡು ಒಂದು ಕೇನ್ನಡ ನನದಾನಿ ಆವಡು ಒಂದು ಕೇನ್ನ ಮಂಡ ನನದಾನಿ ಆವಡು ಒಂದು ಪಿಂಚಿನ ಬರ್ತು ನಾಲ್ಕನೇ ಯುಗ ಬರ್ಪುಣು ಕಲಿಯುಗಡು ಧರ್ಮ ಅಧರ್ಮಾಪಿನ ಬರ್ತುಡು ಕರ್ಮ ಕೈಯೊಡ್ಡು ನಂಚಿನ ಸಮಾಡು ಧರ್ಮ ರಕ್ಷಣೆಗೆ ಧರ್ಮ ದೈವಾದು ನೆಲೆವೆಲ್ಲ ಬಂದಿರ ಬಲವಾಸೆಯನ್ನು ಕರೆಯದು ಮಿತ್ತು ಮೇಗಿಲೋಕ ಬಿಡ್ದು ತೆತ್ತುಬು ಬಂಡಾಲ ಜತ್ತದು ಬಡಕಾಯಿ ಬೈಲಬುಡು ತೆನಕಾಯಿ ಸಾಂತುಲು ಚಾವಡಿ ಮುಡಾಯಿ ಜಂತುರಟ್ಟು ಬಡ್ಡಾಯಿ ಪಟ್ರ ಚಾವಡಿ ಹಲವಾರು ಕೊಡ್ಡಿ ತೆಲವಾರು ಜಾಗಡು ನಿನ್ನ ಕೀರ್ತಿದ ಪದ ಹಾಕಿದ ಮೇರೆ ಒಂದು ನನ್ನ ಧರ್ಮ ರಕ್ಷಣೆಗೆ ಬರ್ಪಿಂಚಿ ಪಟ್ಟುಡು ವರಿ ಗ್ರಾಮಣಿ ಎದುರಾದ ಬತ್ತೆ ಬಲತು ಗರಿ ಬಂಟೆ ಬೋಡು ಬಂದಿರ ನಿರ್ಣಯ ಮಲ್ತೊಂದು ಜಿಮಾದಿ ಬಂಟೆ ಬಂದಿರ ಪುರಪುನದಿ ಒಂದು ಹಲವಾರು ಕೊಡ್ಡಿ ತೆಲವಾರು ಜಾಗಡು ಪುಚ್ಚ ನಿರ್ಮಾಣ ಮಲ್ಪೊಂದು ಈ ಕೃಷ್ಣ ಪೂಜಾರಿನ ಹಿರಿಯತನದ ಭಕ್ತಿಗೊಲಿದು ಯಾವರಾಣಿ ಕಾಲೋಡು ಬತ್ತದು ಊರುದ ರುಂಗುಷ್ಟ ಹರದರಡೆ ಅನ್ಪಿನ ಮಾನವರ್ಗಗೂ ಮದಿಬರೆಗೆ ಅಸಾಧ್ಯ ಇವತ್ತ ದಿನಟು ಇಡೀ ಕುಟುಂಬ ತಪ್ಪ ಒಪ್ಪ ಏರು ನಿಗಲಿನ ಸ್ನಾನ ಮುಂಡಿಗೆ ಕಟ್ಟಾದು ಬ್ರಹ್ಮ ಬೀದತ್ತೊಡೆ ನಗಗಳ ಅಭಿಷೇಕಗಳು ಮಲ್ಪಾದು ದೈವಲನು ರಾಜ್ಯ ಕಲಗುಲೆಪ್ಪಡು ಒಂಜಿಗಿಲ್ಲ ಬೇರು ಗೊರಡು ಬನ್ಪಿಲ ಅಪೇಕ್ಷಣೆ ಜತ್ತು ಬಿದಾಡಿಯವರು ವಾರೋಡಿಗಳ ಬಾಲ್ವಂಡಾರನು ಗರ್ಪಾದು ಊಟ ಮತ್ತರಡರು ಸಾಂಗಾದು ಇರುವಾರೋಡು ನಟ್ಟದ ಮಾನಿಲೆಪ್ಪಾಯಿ ಪತ್ತನಿ ಬಡಿಯರಿ ಗೊರ್ಪಾಯಿನಿ ನೀರು ಮೀಪಾಯಿನಿ ಶುದ್ಧ ನೀರ್ದ ಜಲಕ ಮಾನವ ರೂಪಕಲೈನಿ ಮಾಯದ ರೂಪನ ಧಾರಣೆ ಮಲ್ತನಿ ಸ್ವಾಮಿ ಜಿಮಾದಿ ಬಂಟ 10 ಬಿರಲೆ ಎದಗಿದ್ದ ಪ್ರಾರ್ಥನೆ ಮಲ್ಪುಂಚಿಗಳಿಗೆ ಅನೇಕ ತರದ ಏರು ಬೇರುತ್ತಿಲ್ಲ ತೆರಲು ಸತ್ತ ತರಕಾರಿ ಮಲ್ತೊಂದು ಎಣ್ಣ ಕತ್ತಿನ ಅಪ್ಪೆ ಬತ್ತಿ ಜೋಗಮಾನವನ್ನು ಇತ್ತು ಪದ್ಮಾದಿಗಳ ಪರಿಪೂರ್ಣ ಒಂದು ಮೇಯಾರು